ಹಾಯ್ ಬನ್ನಿ ಇಲ್ಲಿ ನಮ್ಮ ಎಣ್ಣೆ ಪೂಜೆ ರೆಡಿ ಆಯ್ತಾ. ಆ್ಯಕ್ಚುಲಿ ಕಾಂಡೆ ಎಣ್ಣೆ ಪೂಜೆ ಬಟ್ ನಮ್ಮ ಮೇಡಮ್ ಹುಷಾರಿಜ್ಜಿ ಯಾರಿಗೆ ಒಂಚೂರು ಶೀತ ಜ್ವರ ಪೂರ ಇತ್ತು ನಂಚೆ ಕಾಂಡೆ ಪೂಜೆಜಿ. ಸೊ ಅಂಚೆ ಇತ್ತೆ ಪೂಜೆ ಉಂಡಿಲ್ಲ ನಾನು ಎಣ್ಣೆ ಅರೆಗೆ ಶೋಕುದ ಆಯಿಲ್ ಮಸಾಜ್ ಮಲ್ಪಗ ಪಂದು ಪುನಃ ಎತ್ಲ ಆಯಿಲ್ ಮಸಾಜ್ ಪುರ ಮಲ್ತೀಡು. ಸೊ ಆಡ್ಲ ಇತ್ತಂಜಿ ಶೋಕುಡ ಎಣ್ಣೆ ಪೂಜೆಗೆ ಇನ್ನೊಂಜಿ ನರಕ ಚತುರ್ದಶಿ ಪಂಡ ಎಣ್ಣೆ ಪೂಜೆದು ಮೀ ಪುರ ಒಂಜಿ ಕ್ರಮ ಉಂಡದೆ. ಸೊ ಅಂಚ ಸೊ ಅಂಚ ಎನ್ನೊಂದೇನು ಪನ್ನೊಂದುಲ್ಲ ಮೂಲೆ ಒಟ್ಟೆ ಆಯ್ತಂದು. ಸೊ ಅಂಚ ಎಣ್ಣೆ ಪೂಜೆಗ ಕುಳ್ಳಿಲ್ಲ ಮನೆ ಇಪ್ಪಂದು ಕುಳ್ಳಿ ಹೊಡಿತೀರು. ಈ ಮೆರಗಿಂತ ಅರಕೆ ಎಣ್ಣೆ ಎಂದುವೆ ಪಾಡ್ನಿ ಗರ್ಗದ ಎಣ್ಣೆ. ಸೊ ಎಣ್ಣೆ ಪಾಡುವೆ ನಮ್ಮ ಮೇಡಮ್ ಆ್ಯಕ್ಚುಲಿ ಮೇರೆ ತರಕ್ಕೆ ಎಣ್ಣೆ ಪಾಡ್ನಾಗ ಬಲಿಪುರಿ ನಿಮ್ಮ ನಿಪ್ಪನೆ ಕುಲ್ದಿರ ತೆಪ್ಪಿ ಶೋಕು ಬಿಡ್ಪಾರ ತೇರಿ ಎಣ್ಣೆ ಅಡಿಯರ ಅದಪ್ಪಿ ಉಬ್ಬಾಕುಂಡೆ ಅಂಡೆ ನಾನು ಮೇಲೆ ಪೂರ ಆಯಿಲ್ ಮಸಾಜ್ ಮಲ್ಪಗ ನೆಕ್ಕೆ ಅಂತ ಆರೈದು ಎಣ್ಣೆದೆ ತೊಂದೆ. ಸೊ ಒಂದೆಣ್ಣೆ ಮಸಾಜ್ ಮಲ್ಪಗ ನೀರಿಗೆ ಎಲ್ಲಿ ಪುನಃ ಅಂತ ಶೋಕು ಮಸಾಜ್ ಮಲ್ತೊಂದಿತ್ತ ಮಲ್ಲ ಇವ ಕೌಲೆಜ್ಜಿ ಜಿಜ್ಜಿ ಮಿದು ಪೊಶಾಂಗಿ ಆಟ್ರಂಡು ಬಾಬಾ ಮತ್ತೆ ಬಾಬಾ ದೀಪ ಪೊತ್ತಾರುಂಡು ನಮಕ್ ದೇವಸ್ಥಾನ ಸ್ಟ್ಯಾಂಡ್ ಅಪ್ ದೇವಸ್ಥಾನ ಮೂಜಿ ದಿನ ದೀಪ ಪೊತ್ತಾರುಂಡು ಲಿಶು ಬತ್ತಿದೀಯರೆಗೆ ಲಿಶುನ ಪಪ್ಪಗ ಆಯಿಲ್ ಮಸಾಜ್ ಅನ್ಪಿರುಂಡತೆ ಮಗ ಪಪ್ಪ ಬತ್ತಿಕ ಪಪ್ಪಗ ಎಣ್ಣೆ ಗುಜ್ಜಿರುಂಡತೆ. ಮೋನೆಗೆ ಬುಜಿಜಿ ಎಣ್ಣೆ ಸಿಡೌನ್ ಮೋನೆ ಬುಜಿಗೆ ಎಣ್ಣೆ ಬೊಟ್ಟು ದೆಪ್ಪಗ ಬೊಟ್ಟು ಶೋಕದ ಮಾಡ್ಗ ಎಲ್ಲಿ ಪುನಃ ಫ್ರೆಶ್ ಮಸಾಜ್ ಮನ್ಪುನೆ ಈಗ ಮಸಾಜ್ ಅನ್ಪಗ ತೆ ಬುಡ್ನಾತ ಮಸಾಜಿಗ್ಲು ಇಕ್ಕಲ ತೆ ಮೂನ್ ಕೂಡ ಸಿಮ್ಲ ಉಂಡು ಅದೇ ಮಗ ಮೇಲೆ ಪುನಃ ಬೊಟ್ಟುನ್ ಗುರಿಂಚ ದೆಪ್ಪುನೆ ಎಣ್ಣೆ ಪೂಜಿನಾಗ ಎಣ್ಣೆ ಹೊಡೆದು ದೆಪ್ಪುನೆ ಕಿಬಿಕ್ಕಿ ಕಿಬಿಕ್ಕು ಜಿಜಿ ಇದಕ್ಕೆ ನೀವು ಆಯಿಲ್ ಎಣ್ಣೆ ಸ್ನಾನ ಇನಿ ಇದಕ್ಕೆ ಎಣ್ಣೆ ಪೂಜೋಡು ಅವ ಶೋಕ ಎಣ್ಣೆ ಪೂಜೆ ಒಂದು ಪುಣ್ಯ ಆತ ರಿಪೇರ್ ಉಂಡ ಇನ್ನು ಇದೀಕ ಮೆತ್ತವಣೆ ಮೇಡಮ್ ರೆಡಿ ಆಯ್ತು ಎಣ್ಣೆ ಪೂಜಿದು ಅಂಡು ಅಂಡು ಲಿಶನ್ ಎಣ್ಣೆ ಪೂಜಿದ ಅಂಡು ಗೈಸ್ ಮೇಡಮ್ ರೆಡಿ ದೊಡ್ಡೋಳಿರು ಇಬ್ಬ ಎಣ್ಣೆ ಮೇಲೆ ರೆಡಿಯಾನು ಮಲ್ಲ ಎಣ್ಣೆ ಪೂಜಿನ. ಹಲೋ ಗೈಸ್ ನಮ್ಮ ಕುಟುಂಬ ದೇವಸ್ಥಾನದ ದೀಪ ಪೊತ್ತಾರು ಪಂದಿತ್ತೆ. ಸೊ ಅಂಚೆತ್ತೆ ಅನ್ ಬರ್ತೀನಿ ದೀಪ ಪೊತ್ತಾರು ಬಾ ಮುಳ್ಳೆ ಪಟಾಕಿ ಬಿಡ ನೇಲಿ ಶಿರಂತಲೇ ಶೋಕದ ಅಂಗಿ ಬಾರ್ದು ರೆಡಿ ಆತೇರ ಪಶ್ ಅಂಗಿ ಬಾರ್ದು ಅದೇ ಲಿಶು ದೀಪ ಪೊತ್ತಾರು ಉಂಡತೆ ಅಲ್ಪ ಕುಲ್ ಪಟಾಕಿ ಬಿಡತ್ತ ನುಳ್ಳರು ಪಟಾಕಿ ಬಿಡಪ್ಪ ಇರತ್ತೆ ಅಣ್ಣನಕ್ಲು ವಾ ಅಂಕಾರ ನೆಕ್ಲೆಗೆ ಫಸ್ಟ್ ಗುರುಪೀಠ ದೀಪ ಪೊತ್ತದ ಬೊಕ್ಕ ಮುಲ್ಪ ಪೊತ್ತವನಿ ಬನ್ನಿರು ಅಂಚೈತೆ ಗುರುಪೀಠಾಗ ಪೋನುಲ್ಲ ಯಾನ್ ಬೊಕ್ಕ ನಮ್ಮ ಮಗಲು ಓಡಿಯಾಂಡ ಓಡಿಯಾರಲ್ಲಿ ಓಡಿಯಾರ ಬಲ್ಲಿ ನೆಕ್ಸ್ಟ್ ದೀಪ ಹೊತ್ತಾನಾಗ ಮಸ್ತ್ ಪರ್ಲು ತೋಜುಂಡು ಲೈಟ್ ಬತ್ತುನತೆ ಲಿಶಿನ ಪೊಸ ಹಂಗೈತೆ ಲಿಶು ಅಮ್ಮಮ್ಮದೆತ್ತು ಕರ್ನ ಅಮ್ಮಮ್ಮದೆತ್ತು ಕರ್ನಿಯ ತೀರೆಗ ಪಾಳೊಂದುಲ್ಲೆ ರಾತಿ
ನಾನು ಎಣ್ಣೆ ಪಾಡ್ದು ಕೂಡ ಅಮ್ಮ ಬತ್ತಿದ್ದೀವಿ ಒಡ್ಗೆ ಅಂಚೆ ಅನ್ನ ದೀಪ ಮೇಡಮ್ ಪನೊಂದುಲ್ಲೇರು ನಮ್ಮ ಗುರುಪೀಠದ ಅಲ್ಪ ನಾನು ಎಣ್ಣೆ ಮೈತು ಒಂದು ಎಂದೆಕ್ಕು ಸಿಬ್ಲೆ ಎಂಗ ಪೋಡಿಗೆ ಅಪ್ಪನ ಮಗ ಎಂಕಿ ಪೋಯ್ ಅಂಚಿ ಪೋಯಿ ಲಕ್ಲ ಅಂಚಿ ಪೋಯಿ ಮೆಲ್ಲ ಲೇ ಇತ್ತು ನಮ್ಮ ಪೊತ್ತವಾ ಇದೇ ಕಲ್ಪ ಕೊರ್ಪೇವೆ ಚಾನಿದಲ್ಲ